ಇಂಬೆ ಒಂಜಿ ಒಣಸು ಬ್ಯಾಂಗ್ಳೂರ್ದು ಬೈದು. ಏತ್ ಸಪುರಾದಿ ಮಿತ್ ಮಾಡು, ಕೌಂಟ್ ಮಾಡು, ಕೌಂಟ್ ಮಾಡು. ಒಂಜಿ ಒಂತೆ ಸಮಾನ ಪೂರ ಬಾಣ್ಲಿ ಆಪುಂಡು ಇಂಬೆ ಕಳಪೆ. ಫೇಕ್ ಅಕೌಂಟ್ ಮಾಡ್ತೀನಿ, ಕೋಟ್ ಮಲ್ಪ. ಇನಾಗ್ರೇಷನ್ ಮಲ್ಪರೆ. ಹಲೋ ಗಾಯ್ಸ್, ಇಂಬೆ ಒಂಜಿ ಒಣಸು ಬ್ಯಾಂಗ್ಳೂರ್ದು ಬೈದೆ. ಮುಟಿಯ ಬಿಡು, ಓಲುಂತು ಆಯ್ ನಡುಂತು ಅಲ್ಲ ಪಿರಡು ಕುಲ್ಲು ಅದ. ಕುಲ್ಲು ಕುಲ್ಲು, ಹೊಯ್ ಹೊಯ್. ಹೆಲ್ಮೆಟ್ ಉಂಡು. ದೇವರ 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 ದೇವರೇ, ಒಳ್ಳೆ ಒಂಜಿ ಗಂಟೆ ಇಟ್ಕೊಂಡೆ, ಒಣಸ್ 1 ಗಂಟೆಗೆ ಶುರು. ಹಾ, ಕೊರು. ಬಸ್ ಬೈತಿನಿ. ಅಂದು ಹೋಯ್ತದೆ ಜ್ಯೂಸು. ಫೋಟೋ ಶೂಟ್ ಬೋರ್ಡಲ್ಲ ಏಮನ್ ಲೆಪ್ಪುಲೆ. ನನ್ನ ಕಣ್ಣೋಡು, ಕಣ್ಣೋಡು, ಕಣ್ಣೋಡು. ಅಶ್ವಿನಿ ಗೌಡನ ಡೈಲಾಗ್. ಯಾ ಕಣ್ಣೋಡು, ನನ್ನ ಕಣ್ಣೋಡು, ಧನ್ಯ ಕಣ್ಣೋಡು. ವಿಡಿಯೋ ಯೂಟ್ಯೂಬ್ ಬಿಡ್ತಿಲ್ಲ ಅವೆಲ್ಲ ಅಂಚಿ. ಅಕ್ಕ ಮೂದಲೆ. ಏನಬೇಕು ಆತೆ ಒಂಜಿ ಒಂಜಿ ಫೋಟೋ ಸರಿ ಬೈಜ್ಜಿ. ಹಾ, ಒಂದು ಶೋಕ ಇದನ್ನು ಒಂದೇನ ತಗೊಂಡಿತ್ತು ಶೋಕ. ರೆಕಾರ್ಡ್ ಸ್ಟಾರ್ಟ್ ಮಾಡಿದೆ. ಏತ್ ಸರ್ತಿ ಆ ಎಂಕುಲು ವಿಷಯ ಮಾಡಿದ. ಅಲ್ಲ, ಬ್ಯಾಂಗ್ಳೂರ್ ತಗೊಳ್ಬರು ಏನೇ ಏನು ಆಗೋಲ್ಬು ಶಾಪಿಂಗ್ ಡೇ ಪುನಃ ಅಂದದ. ಅಂದು ಇಡೀ ದಿನ ಕೋಳೆ ಕಂದಿ ನಾವು ಜಿಂಪು. ಜಿಮ್ಮದಾರ್ ಬಂಡೇರ್. ಬಂಜಿ ಲೈ ಪೋತುಜಿಯಾ. ಜಿಮ್ಮದಾರ್ ಬಂಡೇರ್. ಈ ಯಾ ಉಸುಲು ಬಿಡು, ಬಂಜಿ ಬಿದಾಯಿ ಬರಡು, ಉಸುಲು ಬಿಡು. ಆರು ಬಂಡೇರು ಜಿಮ್ಮದಾರು, ಈರ್ನ ಕಾಸು ಬಿಡ್ಚಿಂಕಲ್ಲ, ಬೇತೆ ಕಲ್ಲನಿ ಬರೊಂದುಂಡು. ಯಾವೇರು ಬೋಲೆ ಬಂಡೆ. ಹಿಂದೆ. ಬುಡ್ಚಿಗೆ ಅದೇ ಕಾಸು. ಈಮೆ ಜಿಮ್ ಮಲ್ಪುನ ಇಂಚಿ ಸರಿ ತಿನ್ಪಿನಿ, ಒಕ್ಕೋಡೆ ಹಾಪಿನಿ. ಮಲ್ಪುನು ನನ್ನ ಇಜ್ಜಿ. ನೇ. ಆತೀನಿ ಬೋಂಡು. ಏತ್ ಸಪುರಾದಿತ್ತೆ 3 ಕೆಜಿ. ಮೊಕ ಜಿಮ್ ಒಂದು ಪನ್ಪಿಂದ ಐಕಿ ಪನ್ಪಿಂದ. ಜನ ಯಾನರೆನ್ ತೂದೆ ಮಲ್ಪುನು, 6 ರೂಪಾಯಿ ನಡೆ ಮೆಲ್ಲ ನೆರ್ಪುನು ಕನ್ಪಿನು ಆರು ಬತಿಸೋದಕ್ಕೆ. ಮಿತ್ ಮಾಡು, ಮಿತ್ ಮಾಡು, ಕೌಂಟ್ ಮಾಡು, ಕೌಂಟ್ ಮಾಡು, ಒಟ್ಟಿಗೆ ಕೌಂಟ್ ಎನ್ನ ಮುಲ್ಪ ಪತ್ತೊಂದುಂಡು. ಲಾಸ್ಟ್ ಟೈಮ್ ಹೊರ ಬೈದೇರು ಮಾರೆ. ಆರು ಬಣ್ಣಗೆ ಯಾನ್ ಊಲೈಜಿ ಯಾನ್ ಬೋರ್ಡ್ ಬೈರಸ್ ಮೋನ್ ಹಚ್ಚು ಹೋಗ್ಬಿನಿ ಆರು ಬಣ್ಣ. ಈ ಮಲ್ಲ ಕಲೆಂಗಿ ನೆಟ್ಟೆ ಗೊತ್ತ. ಅಂಚತ್ತಿಯ ಆರು ಬತ್ತಿನ ಬುಡ್ಬುಜಿರೋ ಕಂಪ್ಲೀಟ್ ಅನ್ನ ಮುಟ್ಟ ಮೂಲು ಹೆಂಗಲ್ಲ ಪೂರ ನೆಟ್ಟು ಒಂದು ಮಸಲ್ಸ್ ಪೂರ ಬಾರಿ ಉಂದಾತ. ಬಾರಿ ಗಟ್ಟಿ ಆತ. ಗಟ್ಟಿನ ಕಂಬಡ ಟೈಟ್ ಉಂಡು. ಜಿಮ್ಮದ ಟ್ರೈನರ್ ತೂನೆಟ ಪೋಡು. ಯಾನಿಜ ಆರು ಆರು ಅಂಚು ವಯಸ್ಸತ್ತಿಗೆ ಆರನ್ನು ಡಂಬಲ್ಸ್ ಇಂಚದಿರ್ಪು ಇಂಚದಿರ್ಪು ಒಂದು ಕಾಲು ಈತೆ ಬೋಡು ಮಿತ್ತಿ ತಿರ್ತಿ ಇಡೀ ಕೈಯೇ ಮಿತ್ತಿ ಇಂತು ಹೋಗಿನತ್ತಿ. ಯಾನ್ ಏತ್ ಮಾಡ್ತೀನಲ್ಲ, ಒಂದು ಒಟ್ಟು ಬರ್ಪುಂಡು ಮಿತ್ತಿ. ಎಲ್ಲ ಅಂಜು ಹುಷಾರಿತ್ತು. ಹೇಗಲೇ ಪಣ್ಣು ಬರ್ಚಿಗೆ. ಅವು ಅವು ರೀಲ್ಸ್ ಅದೇ, ಅವು ರೀಲ್ಸ್ ಉಂಡತ್ತ ಅವು ಇನ್ನ. ಅಪ್ಪನ ಮಾತಲ್ಲಿ ಅಮೃತಧಾರೆ, ಅಮ್ಮನ ಕಣ್ಣಲ್ಲಿ. ಈ ಕೊಪ್ಪು ಜನವೇ. ದಿವುಂಡ ಬುಡ್ಚಿದ ಬೊಕ್ಕ. ಸ್ಟ್ರೈಟಿಂಗ್ ಮಲ್ದನವೇ ನೆಟ್ ದಾಲೇಜಿ. ಒಂತೆ ಸಮಾನ ಪೂರ ಬಾಣ್ಲಿ ಆಪುಂಡು, ಒಂತೆ ಸಮಾನ ಬಾಣ್ಲಿ ಆಪುಂಡು. ಹಾ, ಕೊರು. ಪರ್ಬು ಪರ್ಬು ಎಂಕಲಿಗೆ ಕೊಡು. ಬಲೆ. ಅದಲ್ಪ ಬಿದ ಇಡು ನಕ್ಕು ನೈತಕ್ಕೆ. ಏ ಬೊಕ್ಕ ಉಂಡು ಉಂಡು. ಏ, ಉಲೈವಲ್ಲ ಉಲೈವಲ್ಲ. ಪ್ರೀತ ಉಡ ಉಲೈ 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 ಅಲಯ ಒಂದಕ್ಕೆ ಪಾಡ್ದಿ ಜೈಲಿಗೆ ಇಂಬೆ ಕಳಪೆ. ಬಿಗ್ ಬಾಸ್. ಇನಿ ಕಳಪೆ ಇಂಬೆ. ನ್ಯೂಸ್. ಯಾನ್ ಅಂಚನೆ ಏರೆಲ್ಲ ಬಿಟ್ಬಿಟ್ಟಿ ರಕ್ಷಿತ. ಕಮೆಂಟ್ ಕಮೆಂಟ್. ಯಾನ್ ಅಂಚನೆಯ ಹೊರ ಬ್ಯಾಕ್ ಸಪೋರ್ಟ್ ಅದಂತ ಹೇಳ ಬೊಕ್ಕ ಏಪಲ ಕೈ ಬಿಟ್ಬಿಚ್ಚಿ. ಎಲಿಮಿನೇಟ್ ಆಯ್ತು. ಇಜ್ಜಿ, ಎನ್ನ ಸಪೋರ್ಟ್ ಏಪಲ ಉಂಡಲ್ಲ ಈಗ. ಟಾಪ್ 5 ಉಳ್ಳು. ಹಾ. ಗಿಲ್ಲಿ ಆಲ್ ಎಡ್ಡೆ, ಮಸ್ತ್ ಎಡ್ಡೆ. ನೀನಂದೆ ಕಳಪೆ ಮ ಈಮನ್ ಕಳಪೆ ಬಣ್ಣಿಗೆ ರೀಸನ್ ಅದ. ಕೇಕ್ ಕಂಡು ತಿನ್ನಿ. ಆ ವೈಟ್ ನೆಟ್ ಸ್ಪಾರ್ಕ್ ಅಡಿತೀನಿ ತಿನ್ನಿ. ಅದು ವೇಸ್ಟ್ ಅದ. ನಿನ್ನ ಅಭಿಪ್ರಾಯ ಪನ್ 3000. ಮೂಜೆ ಒಂತೇನೆ, ಬಟ್ ವೇಸ್ಟ್. ಮೂಜರ ಸರ್ ಏನಲ್ಲ ಕೊಡು ವೇಸ್ಟ್ ಏರ್ಲ ಕಂತು ಕೊರಿ ಎಡೆ ಅನಂತ ಪುಡಪ್ಪ. ಈ ಕಂತುಕೊಂಡ ಈ ತೇರ್ಲ ಬಿಡಪ್ಪ. ಬೊಕ ನಿಕ್ಕಿದಾಯ್ ಪಾಪ ಕಾಸು ಕೊಡು ಕಂದಿ ನಾಯಿ. ಇಂಕುಲೊಂಜಿ ಈ ದಾಯಿ ಪುಡವ. ಹಾರ್ಡ್ ವರ್ಕರ್. ಅವು ಪುಡಾಡಿ. ಹಾರ್ಡ್ ವರ್ಕರ್. ಇನಿ ಹತ್ತದ ಎಲ್ಲ ಆಯ್ತಾ? ಎಲ್ಲ ಪಪ್ಪೆಗೆ ಬೊಕ ಪಟಕೇರೆ ಬಿಡ್ರೆ ಎಲ್ಲ ಜೋಪಿನ. ಪಾಡ್ಯ ಮಾಡ್ತೇವೆ ಹೋಗಿ. ಡೀಟೇಲ್. ಏನೋ ಪುನಃ ಚಾನ್ಸಸ್ ಉಂಟು ಊರಲ್ಲಿ ಹೋಗಿ ಸುರು ಕ್ಯಾನೆ ಬರ್ಪ. ಪ್ರೀತು ಯಾಮಿನಿ ಪುಂಡ ಎನ್ನ ಅಕೌಂಟ್ ನೀ ಹ್ಯಾಂಡಲ್ ಮಲ್ಪೋದ. ನಾನು ಇಂಚ ಒಂಜಿ ಕುಲ್ಲು ಪ್ರೀತಮ್ ಅವರ ಆಶೀರ್ವಾದದೊಂದಿಗೆ ಛೀ, ಶುರು ಮರ್ಲಾ ಮಾಡ್ತೀನಿ ನಿಕ್ಕು. ಸುರುಕು. ಹತ್ತನೇ ಮರ್ಲಿನ ಆವ. ವಿಚಾರದ ಸುರುಕು ಬರ ಬರ್ಪ. ಆವ ಆವ ಅವು ಪೋದಿನ ಕಲ್ನ ಬರ್ಪಿ ಅಂತ. ಅಲ್ಲ ಏನ್ ಬನ್ನಿ? ಅಕಾಲ ಆಶೀರ್ವಾದ ನಮ್ಮ. ಆಶೀರ್ವಾದ ಜೀವತಿನ ಆಶೀರ್ವಾದ ಕೊರ್ಪು ಜಯ. ಆವ. ನಾನು ಸ್ಮರಣಾರ್ಥದೊಂದಿಗೆ ಬನ್ನಿ. ಆವ. ಆಶೀರ್ವಾದ. ಆವ ಅತ್ತಮೆ ಯಾನ ಮಿನಿ ಬಿಗ್ ಬಾಸ್ ಪೋಯ್ಡೆ ಎನ್ನ ಅಕೌಂಟ್ ಪೂರ ಈ ಹ್ಯಾಂಡಲ್ ಮಲ್ಪೋತ. ಎಂಕ್ ಇನ್ಸ್ಟಾಗ್ರಾಮ್ ಬರ ಬರ್ಪುಜಿ ಯಾನ್ ಗಾಳಿ. ನಿಕ್ಕೊರ್ ಪೂಜಾ ಪಂಡ ಬರ್ಚಿ ಬರ್ಚಿ ನಿಕ್ಕು ಬರ್ಚಿ ಈ ಎಫೆಕ್ಟ್. ಎಂಕುಲು ಫೇಕ್ ಅಕೌಂಟ್ ಮಾಡ್ತೀನಿ ವೋಟ್ ಮಲ್ಪ. ಹಾ ಅವು ಅವು. 50 ಲಕ್ಷಕ್ಕೆ ಎಂದ್ ಎರಡು ಅರ್ಧ ಎಂಕಲ್ ಎಗೋರು. ಪೂರ. ಪೂರ ಚಳಿಗೆ ಎಂದು ಜನಕ್ಕೆ ಕಾನ್ಫಿಡೆನ್ಸ್ ಉಂಟು. ಏ, ಪ್ರೀತು ನಾಡೊಂದು ಬೈದಿನ್ಯಾ. ಬಬ್ಲಿ ಬಬ್ಲೆ ಬಬ್ಲಿ ಏ ದೇರಿಯಾ ದೇರಿಯಾ. ಬಂಟಿ ಬಬ್ಲಿ. ಪ್ರೀತು. ಜೋಡಿ ಹೇಗಾಗಬಹುದು? ಜಂಟಿ ಮಲ್ಪುಗನ ಜಂಟಿ. ಜಂಟಿ ಬಿಡ್ಚಿ. ಏ ಒಂದು ಬಬ್ಲಿಯಾ ಯಾನೆ ಕಡೆ ಬುಲ್ಬುಲ್ ಒಂದು ಲೈದಿನ. ಒಣ್ಣಾಗ್ಲದಲ್ಲ ಪ್ರಾಯ ಇಜ್ಜ. ಏತಾಂಡ ಈಗ. ಪ್ರೀತು ಯಾನೆ ಕಡೆ ಬುಲ್ಬುಲ್ ಒಂದು ಲೈದಿನ್ ಬುಲ್ಬುಲ್ ಒಂದು ಲೆತ್ತೊಂದು ಹೆಂಗ್ ಗೊತ್ತೇಜಿ ನೆನಪಿಜಿ ಆ ಬುಲ್ಬುಲ್ ಒಂದು ಎಂದಿನಿ. ಮಲೆ ಜಾತ. ಮಲ್ಲದ ನಿಕ್ ಚುಮ್ಮೆ ಚಾಕ್ಲೇಟ್ ಎತ್ತುನ್ಯಾ. ಚೆಕ್. ಏ ಕೆಬಿದಿಲ್ಲ ಇಬೋದು. ಏ. ಏ ಫುಲ್ ಬೋಣ. ಕೊರ್ ಕೊರ್ ನಾ ನಾ ಪತ್ತು. ಬಿದ್ದಿಲ್ಲ ಅಯ್ಯ. ಫ್ರಿಜ್ ಇಡ್ದಿಲ್ಲ ಅವ ನೀರಾತನು. ಕೊಕ್ಕಡೆ ಗುಂಡ. ಅಲ್ಲ ಕಿಪ್ತಂಡಿದಿಲ್ಲ ಅಲ್ಲ. ಮೂಲಿಂಜಿನ ಲಕ್ಷ ಲಕ್ಷದ ಡೀಲ್ ಆಪುಂಡು. ಮೋಲ್ ಬಿಗ್ ಬಾಸ್ ಬೋರ್ ಐತೆ. ಹಾ. ವೈಲ್ಡ್ ಕಾರ್ಡ್. ಹೋಲ. ಹಲೋ ಜನ ಇನಿ ಬಿದ್ದಾಡ ಬ್ಯಾಗ್ ಪೂರ ಪ್ಯಾಕ್ ಮಾಡ್ದೆ. ರಕ್ಷಿತಾ ರಕ್ಷಿತಾಗ ಟಾಂಗ್ ಕೊರ್ರೆ ಒಂದು. ಮೋಲ್ ಬಕ್ಕ ನಾಟಕ ಆಡ್ತಿದ್ದು. ಹಾ. ಒಣ ಸಾಯ್ಬ ಕದೀಕ. ತೋಲ್ಕಂದ ಚೂರು వచ్చಾರ ಕೊರು ಪ್ರೀತು ಕ್ಲಿಯರ್ ಅದು వస్తుంది నాకు. ಮುಂಗು ಮುಸುಂಡ ಮುಂಗು ಮುಟ್ಟ ಆಸೆ ಉಂಡಲೆ. ಆ ಪರು ಪರು. ಫಸ್ಟ್ ದೈಡ್ ಕಲೆಕ್ಷನ್. ಹೋಯ್ತೆ ಫಸ್ಟ್. ಹಾ ಬೊಕ್ಕದಾದ. 16 ಬಜೆಟ್ ಅದ, 16 ಕ್ರೋರ್ ಬಜೆಟ್ ಅದ, 16 ಕ್ರೋರ್ ಬಜೆಟ್. ಈ ಧರ್ಮೋ ನಾಚಿಗೆ. ಆದಿ ಆದಿ. ಆದಿಪ್ಪತ್ತು ಆತುಂಡು ಆಲ್ರೆಡಿ. ನನಗೆ ಇದರ ಬಗ್ಗೆ ನನಗೆ ಮಾಹಿತಿ ಇಲ್ಲ. ಮತ್ತೆ ಯಾಕೆ ನೀನು ಜಾಕೆ ಮಾತಾಡುದು? ರಕ್ಷಿತಾ ಹೋಗದ ಹೇಗೆ? ಅಲ್ಲೇ ನೆಡೋರ್ಚಿ ಅಲ್ಲ ಫ್ಯಾನ್ ನಾಕು ಮುಕುಲ್ದ. ಸಕನ್ ನೆರೋಡ್ಚಿ ಮಿನಿ ಮೋಲ್ ಪ್ರತಿಯೊಂದಿಗೆ ತಿರ್ತಿದ ಅವ್ರು ಕಮೆಂಟ್ ಮಾಡ್ತೀನಿ. ಇನ್ನು ಇನ್ನು ಇನ್ಸ್ಟಾ ಐಡಿ ಇತ್ತು ಮೆನ್ಷನ್ ಮಾಡ್ತೀನಿ ನೆರ್ಬೋದು. ಇಜ್ಜಿ ಇಜ್ಜಿ ನಮ್ಮ ಕೈ ನೆನಪು ಜಾನ್. ಅಶ್ವಿನಿ ಗೌಡ. ಹಾ ಅಲ್ಲೇ ಸರಿ ನೆಡ್ತೆ ನಾ ಇದು ಕಡೆ ನೆಡ್ತೆ. ಎದುರಿಡು ತಿಕ್ಕದ ಹೆಜ್ಜೆ ಮೋಲು ಚಮಚೋಡ ಹಾಕಿದ್ ಕೇಳಿ. ಯಾಂಪ ಅಂತ ಇಟ್ಟು ಕೆಪ್ತಂಡೆ ಪೋದು ಒಂಜಿ ದೀವಡು. ರಕ್ಷಿತಾಗ ಭಾರಿ ಸಪೋರ್ಟ್ ಉಂಟು ಸರ್. ಹಾ ಮೋಲ್ದಾನಿ ಬಗ್ಗು ಜೋಲು ಇಂಕ್ಲ ಇಂಕ್ಲ. ಮಂಜಿ ಬೇನ ಮಿನಿ ಆಂಡ ಹೆಜ್ಜೆ ಈ ಮರ್ದು ಕಾಸು ಕೊಡು. ಎಕ್ಕುದಿರಲ್ಲ ಅಲ್ಲ ಇಜ್ಜಿ ಮೊಲಿ. ಅಡ್ಡ ಕಲ್ಲುದಿಲ್ಲ ಕಾರ್ದಡಿ. ಅಂದ್. ಐಕೆ ಮಲ್ದಿ ನಾವು. ಅಕುಲು ಲಾಕದ್ ಬರ್ತದೆ, ನಮ್ಮೇನ್ ಬಂದ್ ಮಾಡ್ತದೆ. ನೈಜಿ ಚಿತ್ತಕ್ಕ. ಮೊಲ್ಲ 4 ಗಂಟೆ ಶುರು ಆತು. ಅರ್ಧ ಅರ್ಧ ಗಂಟೆ ಬುಡ್ದು. 4 ಗಂಟೆ ಲಕ್ಕೋರ? ಎಲ್ರ 4 ಗಂಟೆ ಹಿಡ್ದು. ಹಾ, 5 ಗಂಟೆ, 5 ಗಂಟೆ. ಹೌದಾ? 4 ಗಂಟೆ ದೀಪಿನಿ. 4 ಗಂಟೆ ಹಿಡ್ದವು ಅಡೆ ಅಡೆಗೆ ಚುಚೂರು ಲಾಕ ಮರ್ಪಿನ, ಚುಚೂರು ಲಾಕ ಮರ್ಪಿನ. ಹಾವ್, ಬಾಯ್ ಪ್ರೀತು, ಬಾಯ್. ಇದನ್ನ ಬಾಯ್ ಬಾಡ್ ಮಾರೆ ಒಂಜಿ. ಬಾಯ್ ಬಾಯ್ ಗಾಯ್ಸ್. ಕೃತಿಕಾ, ಕೃತಿಕಾನ ಲಾಗನ್ ಪೂರ ತೂವೊಂದು ಪುಳ್ಳೆ. ರತ್ನಾಕರ ಬರ್ಪ ವಾಜಂಟಿ. ಅತಿ ಈರ್ ಮೈಸೂರು ಅರ್ಪಣ ಪೂರ ಪಾಡೊಂದು. ಏ ಚುಮ್ಮಿ. ಚುಮ್ಮೆ. ಏಯ್ ಚುಮ್ಮಿ. ಇಂಚಿ ಬಲ್ಲದೆ. ಏಯ್ ಕೆಪ್ಪಿ.